Hi friends, welcome back to my YouTube channel. ಒಂದು ವಿಡಿಯೋಡು ಅಣ್ಣೆ ಅನ್ಬಾಕ್ಸಿಂಗ್ ಮಂತೊಂತೆರ್ ಪೊಸ ಪೊಸತ್ ಸಾರಿಲ ಬತ್ತಿತ್ತ ಮಸ್ತ್ ಶೋಕ್ ಶೋಕ್ದ. ಸೊ ಐನ್ ನಿಕ್ಲೆಗ್ ಯಾನ್ ತೋಜಾವೆ ತೂಲೆ. ಅಕ್ಷತ ಬಿಸಿಯಾ? ಉಂದು ಪ್ಲೇನ್ ಅದೇ ಉಂದು ಬೇತೆ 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 ಉಂದು ಉಂದೆತ ಬ್ಲೌಸ್ ಬೇತೆ ಉಂದೆತ ಬ್ಲೌಸ್ ಬೇತೆ ಉಂದು ಬೇತೆ. ಹಾಂ, ಉಂದೊಂದು ವೆಲ್ವೆಟ್, ಒಂದು ಶೋಕು ಅವಲ ಶೋಕು ಅಂತಲೇ. ಬ್ಲೌಸ್ಗೂ ಕೂಡ ಒಂದು ಬೈತು ಒಂದು ಓಪನ್. ಸಾರಿ ಮಾತ್ರ ಉಂಡು. ಸಾರಿ ಲಂಚನ್ ನಮ್ಮ ದುಂಬು ಒಂಜಿ ತೋಜಾದಿತ್ತಲ್ಲ ಪಿಂಕ್ ಕಲರ್ದ. ಒಂದು ಇಂಚ ಸಾರಿ ಶೋಕುಂಡು. ಒಂದು ಕಲರ್ ಆಯ್ಚಿ ಕಲರ್ ಕಲರ್ ಒಂಜಿ ದೆತ್ತೊಂದುಲ್ಲೆರ್. ಅವು ಕಲರ್ ಸೂಪರ್ ಲೈಟ್ ಕಲರ್. ಉಂದಾ? ಬ್ಲ್ಯಾಕ್. ಏ, ಬ್ಲ್ಯಾಕ್ ಬ್ಲೌಸ್ ಅಂಡ ಉಂದು ಇರೆಗ್ ಒಂದು ಅಂಚತ್ತು ಮೆಟೀರಿಯಲ್ ಒಂದೊಂಥರ ಬೇತೆನೆ ಕಾಟನ್ ಮೆಟೀರಿಯಲ್. ಉಂದು ಬೇತೆ, ಪೂರ ವೆರೈಟಿ ವೆರೈಟಿ. ಫ್ಯಾನ್ಸಿ ಸಾರಿ. ಫ್ಯಾನ್ಸಿ ಸಾರಿ ಒಂದು ಬೇತೆನೆ ಅದೇ ಮೆಟೀರಿಯಲ್. ಒಂದು ಚಿಕನ್ ವರ್ಕ್. ಚಿಕನ್ ವರ್ಕ್ ಬರ್ತದೆ ಬ್ಲೌಸ್ ಇಂದ ಇತ್ತ. ರೇಟ್ ಪಾಡ್ ಉಂಡಾ ಅಣ್ಣ? ಹಾಂ, ಒಂದು ಕಲರ್ ತುಲೆ, ಒಂದು ಕಲರ್ ಗ್ರೇ ಐಕ್ ಬ್ಲ್ಯಾಕ್ ಒಂದು ಶೋಕ್. ಮೇರಾ ದಿಲ್ ಕಾ ಮುಚ್ಚಾರ ಇಜ್ಜಾ? ಮುಚ್ಚಾರ ಇಜ್ಜಾ? ಅವು ತುಲೆ ಕಲರ್ ಅವಳ ಶೋಕ್ ಉಂಟು. ಒಂದು ಶೋಕ್ ಉಂಟು. ಒಂದು ಡಿಸೈನ್ ಬೇತೆ. ಹಾಂ, ಅಂಚಿಂಚಾರ ಬಲ್ಲಿಯಾ? ಒಂದೊಂದೇ ಒಂದು ಪೂರ ಒಂಜೇ ಡಿಸೈನ್ the colour colour ಒಂದೇ ಟವ ಒಂಜೇ ಡಿಸೈನ್ ಒಂದೊಂದೇ ಡಿಸೈನ್ ಇಂಚ ಬರ್ಪು. ಮುಕುಲು ಎಡ್ಡೆತ್ತನ ಮಾತ್ರ ಅದೇ ದೀಪುನು ಎಡ್ಡೆತ್ತನ ಮಾತ್ರ ಅದೇ ದೀಪುನು ದೀಪುನ ಎಡ್ಡೆತ್ತನ ಮಾತ್ರ ಅತ್ತ. ಇಂದು ಇಂದು ಅಣ್ಣಗ ಬಚ್ಚಿದುಂಡು. ಸೆಕೆ ಆತ. ಈ ಸೆಕೆಗ್ ವಾ ಬೇಲೆ ಮನ್ಪರ್ಲ ಅದೇ ಉಂತುಲಿ. ಒಂದು ಕಲರ್ ಶೋಕ್ ಉಂಡು, ಸ್ಕೈ ಬ್ಲೂ. ಬೊಕ ಐಕ್ ನೆವಿ ಬ್ಲೂ ಉಂದು ಬ್ಲೌಸ್ ವೆಲ್ವೆಟ್ ಉಂದು. ಉಂದು ಸಾರಿಲ ಶೋಕ್ ಉಂಡು ಒಂಥರ. ಈ ಮೂಜಿ ಐಟ್ ಮೂಜಿ ಡಿಸೈನ್ಡ್ ಎಂಕ್ ಉಂದು ಇಷ್ಟ. ಉಂದು ಉಂದು ಶೋಕ್ ಉಂಡು. ಉಂದು ಕಾಟನ್ ಟೈಪ್ ಶೋಕ್. ಓ ಹಾಂ, ದಿಲ್ ಒಂದು ಬೇತೇನೆ ಅದ ಉಂತುಲೆ. ಒಂದೊಂಜಿ ಬೇತೆ ನಟದಿಕ ಒಳ್ಳೆ. ಅವು ಕೂಡ ಒಂಜಿ ಬೇತೆ ಇಂಚಿನ ಒಂದು ಶೋಕ್ ಉಂಜಿ ಒಂಥರ. ಬುಟ್ಪಾಂಡ ಬಾರಿ ಬಂಗ ಆಪುಂಡು. ಈ ಟೀಚರ್ ನಕ್ಲೆ ಪೂರ ಸೋಕತ. ಒಂದೊಂಜಿ ದಿನ ಒಂದೊಂಜಿ ತುಚ್ಚೊಲಿ. ಎಲ್ಲ ಟೀಚರ್ ನಕಲು ಉಲ್ಲೆರ್. ಉಂದೆತ್ತನೇನಾ? ರೆಡ್ ಸೇಮ್ ಕಲರ್ ಬೈದುಂಡು. ಉಂದಾಯ್ತಾನ ಇನ್ನೊಂಥರ ಬೇತದೆ ಇಂಚ ದನಿನ ದದಾತು ದನಿ ಉಲ್ಲೆರ್ ಗೈಸ್. ಉಂದುಲ ಶೋಕ್ ಉಂಡು ಸಾರಿ ಪ್ಲೇನ್ ಅದು ಪಟ ಪಟ ಪಟ. ಅವು ಸೇಮ್ ಸೇಮ್ ಅದೇ ಸೇಮ್ ಸೇಮ್ ಕಲರ್ ಪಡ್ಡೆ ರಿಟರ್ನ್ ಮನ್ಪುವರಾ? ಈ ಕಲರ್ ಶೋಕ್ ಅವು ಆಯ್ತದೆ. ಅಣ್ಣೆ ಸಾಕಾದ್ ಪೋತುಂಡು ಮಧ್ಯಾಹ್ನ ಬೊಕ್ಕ. ಗ್ರೀನ್ ಎನ್ನಂಚೆ ಕಡೂರಿ ಕಸ್ಟಮರ್ ಬೈತಿನ ಗೊತ್ತೇಜ್. ಅವು ರೆಡ್ ಅಂಡ. ಓ ಬೇತೆ ಬೇತೆ ಅವು ಅವು ಮೂಲ್ದಿಲ್ಲ ಒಂಜಿ. ಅಕ್ಷತದ ಬೇಲೆ ಮನ್ಪುನ ಅಕ್ಷತ. ಅರೆ ಹುಷಾರಿಜ್ಜಿಗೆ. ವಾವ್, ಉಂದು ಚಿಲ್ಲಿ ಸಿಲ್ವರ್ ಸಿಲ್ವರ್ ಜರಿ. ಅದ ಉಂದು ಶೋಕ್ ಉಂಡು. ಸಿಲ್ವರ್ ಜರಿ ಇತ್ತದ ಟ್ರೆಂಡ್. ಸಿಲ್ವರ್ ಜರಿ ಉಂದು ಗೋಲ್ಡ್ ಐಜ್ಜಿ, ಉಂದುಲ ಸಿಲ್ವರ್ ಜರಿ. ಗೋಲ್ಡ್ ಸಿಲ್ವರ್ ಒಂದು ಬರ್ತದೆ ದಡೆಗೆ ಮುಗ್ತದೆ. ಒಂದು ಕಲರ್ ಗೋಲ್ಡ್ ಇಂಜಿಯ ಈ ಪೊಂಜೋಯಿನ ಬತ್ತರ್ದಿ. ಆ ಬೂರ್ನಿ ಅಡೆಗೆ ಓಪನ್ ಮಾಡ್ತದೆ ಮಿಕ್ಸರ್. ಯಾ ಮಿಕ್ಸರ್ ಪೋಯಿ ನೀ ಎಷ್ಟು ಕಾರ್. ದೆ ದೆ ಅಣ್ಣಗ ರೆಡ್ ರೆಡ್ ಬೇಲೆ ಅಂತ ಪಾಡೋದು. ಅಕ್ಷತ ಕೂಡ ಸರಿಜ್ಜಿ ಬನ್ನೊಂದುಲ್ಲೆರ್. ಅಣ್ಣಗ್ ಬಚ್ಚಿಂಡು ಬಾಕ್ಸ್ ದೆಪ್ಪರೆ. ಇನ್ನೊಂದು ಓಪನ್ ಅಂತ ಅವು ಸೇಮ್ ಆಯ್ತಾ? ವಾ, ಒಂದು ಕಲರ್ಲ ಶೋಕ್ ಉಂಡು, ಗ್ರೀನ್. ಅವು ರೆಡ್ ಸೇಮ್ ಅದೇ ಅವುಲ ಗೈಸ್ ಅಂಚನೆ. ಒಂದು ಫಂಕ್ಷನ್ಗೆ ಎಡ್ಡೆ ಉಂಡು. ರೆಡ್ ರೆಡ್ ಆತ ಒಂದು ರೆಡ್ಡಿಗೆ ಸಿಲ್ವರ್ ಕಾಂಬಿನೇಷನ್ ಎಡ್ಡೆ ಉಂಡು. ಉಂದು ತುಕ ಓ ಕಲರ್ ಅದಿಪ್ಪು? ಪಿಂಕ್. ನಮ್ಮನ ಪಿಂಕ್ ಕಲರ್. ವಾವ್, ಇಲ್ಲಿ ಶೋಕ್ ಉಂಡಿ. ರೇಟ್ ಆಗ್ತದ, ರೇಟ್ ಆಗ್ತಿದ್ದು. ರೇಟ್ ಆಚಿ ಗೈಸ್ ಉಂತುಲೆ. ಇತ್ತು ಓಪನ್ ಮಾಡ್ತೀನಿ ಮಾತ್ರ. ಮಸ್ತ್ ಶೋಕ್ ಉಂಡು. ಫ್ರೆಶ್. ಪ್ರೆಸ್ ಪ್ರೆಸ್ ಮಾರ್. ಕಮೆಂಟ್ ಇತ್ತಲ್ಲ, ಪ್ರೆಸ್ ಬಂಗುಡೆ. ಇತ್ತೆ ನಿಕ್ಕಲು ಪ್ರೆಸ್ ಬಂಗುಡದೆಲ್ಲ ಕೊಲ್ಲ ಬೊಕ್ಕ ನಿಕ್ಕಲು. ಉಂದುಲ ಶೋಕ್ ಉಂಡು. ಗಿಫ್ಟ್ ಕೊರ್ಲೆ ಅಶಿತೊಂದು. ಅಂದ ಆವ ಗೈಸ್, ಅಕ್ಷತಾ ಗಿಫ್ಟ್ ಕೊರೋಡಿಗೆ. ಶೋಕ್ ಉಂಡಿಯ ಕಲ್ಲರು ಮಸ್ತ್ ಶೋಕ್ ಉಂಡು ಅದಾ. ಬ್ರ್ಯಾಂಡ್ ಉಂಟು. ಹ್ಮ್ ಅದೇ. ಐಟೆ ಒಂದು ಪೂರ ಅವ್ವೇಗೆ ಅವೇ ಸೇಮ್ ಕಲರ್ ಆದಿಪ್ಪ ಅದೇ. ಸೇಮ್ ಅಲ್ಲೇ ಬ್ಲೂ ಸೇಮ್ ಉಂಡು, ಅಲ್ಲೇ ಪಿಂಕ್ ಉಂಡು, ಪೂರ ರೆಡ್ ರೆಡ್ ಪೀಸ್ ಉಂಡು. ಬೇಗ ಬಲ್ಲೆ, ಈ ಜಿಂಡ ಒಂಜೊಂಜೆ ಪೀಸ್ ಖಾಲಿ ಆಪುಂಡು. ದೀಲ ಅವು ಎತ್ತರತ್ತ ಬೊಕ ದೀವರೆ ಏರು. ಭಾರಿ ಬಂಗ. ಉಂದುಲ ಉಂದುಲ. ಒಂದು ದೀವಡ. ಬೊಕ ಜೂಚ ಜೀವರ ಬಂಗ ಪುಡತೆ ಅವ್ರು ಪೂರ ಬಾಡುದನು ಸೊಂಡು. ಅವು ಕೊರಯೇರು ಐಟಮ್ ಖಾಲಿ ಒಂದೆ. ಅವಳು ಮುರೋಡಿ ಕೊಡತ್ತಲ್ಲ, ಕೋಲ್ಡ್ ಬರ್ತದೆ. ಮಸ್ತ್ ಇಷ್ಟ ಪಂಡ ಒಂದು. ಒಂದು ಭಾಷೆ ಒಂದು ಸಿಕ್ಸಾ ಕಮ್ಮಿ ಅದೇ 600 ಚಿಲ್ಲರಿ. 675. ಕಮ್ಮಿ. ಕಮ್ಮಿ ಹೌದು. 600 ನಿಕ್ಲಿ ಬೆಲ್ ಬೆಲ್ವೆಟ್ಗೆ ಸಿ ವೆಲ್ವೆಟ್ ಬ್ಲೌಸ್ ಪೀಸಿಗೆ ಉಂಡತೆ. ಒಂದಕ್ಕೆ ಒಂಜಿ ಮೀಟರ್ ಅಶುದ ಬ್ಲೌಸ್. 1 ಮೀಟರ್ ಪ್ಲೇನ್ಗೆ 350 ಅಂಚ ಇತ್ತು ಖಾಲಿ ಬ್ಲೌಸ್ ಪೀಸಿಗೆ. ಇಂಚ ನಮ್ಮ ತಕೊಂಡ್ರೆ ಕೊಂಡ ಇತ್ತು ಸಾರಿ ಓಕೆ ಎಡ್ಡೆ ಆತ. ಅದು ವಾ ಕಮ್ಮಿ ಗೈಸ್ ಇದು ಬೆಲೆ. ಒಂದು 565 ರೇಟ್ ಅಂಡು, 560. ಆಕರ ಪೋಲೆ ಇದು ತೋಜ ಗ್ರೇ ಬೊಕ ಬ್ಲ್ಯಾಕ್ ಇತ್ತು ಮತ್ತೆ 560ಗೆ. ನೆಕ್ಕಿ ಆತ ನಮಕ್ ಕ್ಯೂರಿಯಾಸಿಟಿ. ಇನ್ನೇನು ಕೊಡ್ತೇನೆ? ಶೋಕುಂಡತೆ ಸಾರಿ ಆಯ್ತು, ರೇಟ್ ಆಯ್ತು ತೆರಿಯಂಡ್ರ ಇಂಟ್ರೆಸ್ಟೆಡ್ ಇಲ್ಲ ಮಸ್ತ್ ಕ್ಯೂರಿಯಾಸಿಟಿ. ಎಷ್ಟು? ಹಾಂ, ಕಮ್ಮಿ. 98ಗೆ, 598. ಫ್ಯಾನ್ಸಿ ಸ್ಯಾರಿ. ಅಂತೆ 598 ಇದೆ, 2 ರೂಪಾಯಿ ಕಮ್ಮಿ. ಒಂದು ಇನಿ ಬತ್ತಿನ ಸಾರಿಲೆ ಪೂರ ರೇಟ್ ಕಮ್ಮಿ ಉಂಡು ಗೈಸ್. ಮೇರ್ ಮೈಕ್ ಮೈಕ್ ಕನೈಜೆರ್ ಅವು ಬಾರಿ ಶೋಕುಂಡು ಅಶಿತ ಅವು ಎಡ್ಡೆ ಉಂಡು. ಛೇ, ಅರೆ ಖುಷಿ ಆತತೆ ಮಸ್ತ್. ಛೇ, ಬಾರಿ ಶೋಕುಂಡು ಗೈಸ್ ಸಾರಿ ಉಂದು. ಅದೇ ಅವಳ. ಆತೆ, ಮುರನ್ ಕೊರ್ನ ಎಂಕುಲು ರೇಟ್ಲ ಆತೆ, ಉಂದುಲ ಆತೆ ರೇಟ್. ಎಡ್ಡುಂಡು ಗೈಸ್, ಉಂದು ತೂಲೆ, ಉಂದು ಉಂದು ಪೂರ ಖಾಲಿ ಉಂಟು. ಉಂದು ಮಾತ್ರ ಬೇಗ ಫಸ್ಟ್ ನೆಟ್ ಫಸ್ಟ್ ನೆಟ್ ಉಂದುವೇ ಕಲರ್ ಪೋಪುನ ಅಂದ್. ಸಿಲ್ವರ್ ಉಂದು ಅದೇ. ಶೋಕುಂಡು ಬಾರಿ ಮತ್ತೆ. ಪಿಂಕ್ ಶೋ. ಪಿಂಕ್ ಕಲರ್ ಶೋಕುಂಡು. ದೀಪಾವಳಿ ಹತ್ತುಂಡ ನಂಗೆ ಒಂದು ಇದು ಪಿಂಕ್ ಬ್ಲೂ ಇತ್ತೆ ಸುತ್ತ ಅವಳು. ಇತ್ತೆ ದೆತ್ತೊಂಡ್ರೆ ಅವ್ಳು.